ದೆತೊಂಡು ಬಲದ ಕೈಟ್ ಮಾತ್ರ ಆರತಿ ದೆತೊಂಡು ರಡ್ಡು ಕೈ ಸೇರ್ಸಾದ ಆರತಿ ದೆತೊಂಡು ಇಜ್ಜಿ ದಾಯೆ ಪನ್ನಗ ಎಡತ ಕೈಟ್ ಎಬಲ್ಲ ಜಲಕಾರಕ್ಕೆ ಇಂದ್ರದೇವರು ಉಪ್ಪೇರಿಗೆ ಎಡತ ಕೈಟ್ ಇಂದ್ರದೇವರು ಉಪ್ಪೇರಿಗೆ ಜಲಕಾರಕ್ಕೆ ಬಲದ ಕೈಟ್ ಅಗ್ನಿದೇವರು ಉಪ್ಪೇರಿಗೆ ಅಪಗ ಈ ಅಗ್ನಿದೇವರು ದಾದ ಮಲ್ಪೇರು ಕೈಟ್ ಅಂಗೈ ಉಪ್ಪುನಂಚಿನ ಅಗ್ನಿದೇವರು ದಾದ ಮಲ್ಪೇರಕ್ಕೆ ಅಂದಾಗ ನಮ್ಮ ಇಡೀ ಶರೀರ ನಮ್ಮ ದಾವದ ತಪ್ಪು ಕೆಲಸ ಮಾಡುವ ಆ ತಪ್ಪು ಕೆಲಸ ದೇವರನ್ನ ಆರತಿ ದೇತನ ಮುಖಾಂತರವಾದ ಅವು ಪರಿಹಾರ ತಪ್ಪು ಮಂತನಂಚಿನ ಇಡೀ ಜನ್ಮದ ಮಂತನಂಚಿನ ತಪ್ಪುದ ಕೆಲಸ ಆರತಿ ದೇವರನ್ನ ಆರತಿ ಮಾಡುವ ಮುಖಾಂತರವಾದ ನಮ್ಮ ಅಗ್ನಿ ಕೈ ಉಪ್ಪುನಂಚಿನ ಅಗ್ನಿ ಆ ಅಗ್ನಿನೂ ಭಸ್ಮ ಮಾಡ್ಕೊಂಡಿಗೆ ಅಪಗ ಈ ನೀರು ತನ್ನಗೆ ಜಲಕಾರಕ್ಕೆ ಇಂದ್ರೆ ಸೇರಿಯಡ ಸರಿಯಾಗಲ್ಲ ಅಗ್ನಿಗಳ ಜಲಕ್ಲ ಸರಿ ಉಂಡ ನೀರು ಅಗ್ನಿಗೆ ದಾದ ದಾದ ಅಗ್ನಿ ತೋಗು ಹೋಗು ಅಪಗ ಜಲ ಈ ಈ ಎಡಕ ಈ ವೈಕ ಕೆಲಸ ಹಾಕೋಕೆ ಅನ್ನಾಗ ನಮ್ಮ ದೇವರನ್ನ ಧರ್ಮಶಾಸ್ತ್ರ ಚಿಂತನೆ ಮಾಡ್ಕೊಂಡಾಗ ಬ್ರಹ್ಮ ಕಲಶ ಮಾಡ್ಕೊಂಡಾಗ ಇರ್ಬೋಟ ತೂಲಿ ಕಲಶ ತಂತ್ರಿದಾರನ ಅಥವಾ ಕಲಶ ಮಲ್ಪೇರು ಪ್ರತಿಷ್ಠೆ ಬ್ರಹ್ಮ ಕಲಶ ಪ್ರತಿಷ್ಠೆ ಮಲ್ಪೇರು ಮಲ್ಪುನಾಗ ಎಡಕೈಲಿ ಕಲಶದ ಒಳಾಯಿಗೆ ಐತ ಮಿತ್ತು ಬಲ ಕೈ ದೀಪೇರು ದಾಯಿಗೆ ಅನ್ನಾಗ ತನ್ನ ಕೈಗೆ ಮಂತ್ರ ಬಂದಾಗ ಆ ತನ್ನ ಕೈಗೆ ದಾದ ನೀರುದ ಇಂದ್ರದೇವರು ಲೇರು ಆ ನೀರಿಗೆ ಹೋದು ಕುಲ್ಲಾಡಿ ಉದ್ದೇಶ ಬೊಡ್ಡ ತೂಲಿ ಬ್ರಹ್ಮ ಕಲಶ ಬೋಲು ಮಲ್ಪನಾಗಲ್ಲ ಬ್ರಹ್ಮ ಕಲಶ ನಿಂಚ ಕೈ ದಿರುಪೇರು ಅನಂತಾವರ ನಮ್ಮ ಅಗ್ನಿ ಪಾಪ ಪರಿಹಾರ ಆವಡುಂದ ಅಂತ ದೇವೇರನ ಅಗ್ನಿ ನಮ್ಮ ದೆತ್ತೊನ್ನಾಗ ಆ ಅಗ್ನಿ ಪರಿಹಾರ ಒಂದೇ ಕೈಟ ಆರತಿ ದೆತ್ತೊಂಡು ನನ್ನ ತುಂಬ ಏಪಾಲ ಅವೇ ಸರಿ ಅಡ್ಡ ಬುಡ್ದು ಕುಲ್ಲಿ ಮಾತಾಡಿ ಬೋತಲು ಆ ದೇವರ ಮಾತ ದೇವತೆಲ್ನ ಪರಮಾತ್ಮೆ ಮಾತ ದೇವತೆಲ್ನಲ ದಾನವೆರ್ನ ಬಲಾಯಿಡು ಉಂಟದು ಸಮುದ್ರ ಕಡೆಯರು ಆ I Mandara ಪರ್ವತದ ಅಡಿಟ್ ಕೂರ್ಮ ರೂಪಿ ಪರಮಾತ್ಮೆಯಾದ ಆ ಅವೇನ ರಕ್ಷಣೆ ಮಲ್ತೇರಿ ನನ್ನ ಸಮುದ್ರ ಕಡೆನಾಗ ಐತ ರಭಸಗು ಅವು ಮಂದರ ಪರ್ವತ ಮಿತ್ತು ತಿಟ್ಟು ಪೋನಾಗ ಬಲತ್ತ ಕೈನ ತೀದು ಅವೇನ ರಕ್ಷಣೆ ಮಲ್ತೇರಿ ಇಡೀ ಸಮುದ್ರ ಮಥನನ ರಕ್ಷಣೆ ಮಲ್ತಿ ಒಕ್ಕ ಐಟ ಬತ್ತಿನಿ ಪೊರ್ಲಗಂಟದ ಒಂಜಿ ಪೊಣ್ಣು ಬಾಲೆ ಈತ ಅನಗ ದೇವತೆಲು ಮಾತ ಕೈ ಉಡಿಯೇರಿ ತನ್ನ ಕೈಟಿತ್ತಿನಂಚಿನ ದಾದ ಉಚ್ಚು ದಾದ ಕೈಟಿತ್ತಂಡು ಬಲ್ಲು ಅವೇನು ಕೈಡು ಬಿಡಿದು ಕೈ ಬುಡ್ದು ಕೈ ಮುಗಿದು ಅಂತೇರಿಗೆ ಲಕ್ಷ್ಮೀದೇವಿ ಬರ್ತನ ತೋದು ದಾನವೆರ್ನಕಲ್ ದಾದ ಬಂದೆ ಯೋಚನೆ ಮಲ್ತೇನೆ ಕೇಳಿನಾಗ ನಂಗೆ ದಾಯಿ ಈತ ಪೊರ್ಲುದ ಪೊಣ್ಣು ದಿಕ್ಕಾಲು ನನ್ನ ದಾಯಿ ಅಮೃತ ಪಂಡದು ಆ ತಿರಸ್ಕಾರ ಆ ಬಲ್ಲನ್ನು ತಿರಸ್ಕಾರ ಮಲ್ತದು ಆಲ್ನ ಬೆರಿಯೇ ಬಲ್ತೇರಿಗೆ ಬಲ್ತದಾನಗ ಆಲ್ ಮಿತ್ತು ಬನ್ನಗನೆ ಲಕ್ಷ್ಮೀದೇವಿ ಮಿತ್ತು ಬನ್ನಗನೆ ಆಲ್ನ ಕಂಟೆಲ್ಡು ಕರಿಮಣಿ ಇತ್ತನಿಗೆ ಅವತ್ತಂದೆ ಒಂಜಿ ಬೊಲ್ಲು ಬೊಲ್ದುದ ಪೊಲ್ಲು ಕಂಟದ ಮಾಲೆ ಪತ್ತೊಂದು ಸಮುದ್ರ ಮಥನಾನಗ ಮಿತ್ತು ಬತ್ತನ ತೂದು ದೇವತೆಲಿಗೆ ಅಂದಾಜಾಂಡು ಒಂದು ಬೇತೆ ಏರ್ಲತ್ತು ಲಕ್ಷ್ಮೀದೇವಿ ದಾಯ ಬನ್ನಗ ಒಂಜಿ ಪೊಣ್ಣು ಸಮುದ್ರ ಮಥನಾನಗ ಮಿತ್ತು ಬನ್ನಾಗ ಕರಿಮಣಿ ಉಂಡು ನಾಂಡ ಅದೇ ಒಂಜಿ ಮದ್ಮೆ ಆಪಣೆ ತುಂಬ ಏರ್ಲ ಕರಿಮಣಿ ಪಾಡು ಅಪಗ ಕರಿಮಣಿ ಉಂಡು ನಾಂಡ ಒಂದು ಅಪ್ಪೆನೆ ಲಕ್ಷ್ಮೀದೇವಿಯೇ ಬೈದಿನಿ ದಾಯ ಬನ್ನಗ ಲಕ್ಷ್ಮೀನಾರಾಯಣ ದೇವಿರ್ಲ ಈಶ್ವರ ಬೊಕ್ಕ ಪಾರ್ವತಿ ದೇವಿಲ ಏಪಲ್ಲ ಅವಿಯೋಗಿಲು ವಿಯೋಗ ಇಜ್ಜಂದನಕುಲು ನಂಗೆ ಈ ನಮ್ಮ ಜನ್ಮಡು ಒಂಜಿ ಬೊಡೆದಿಪ್ಪು ಬರ್ಪಿ ನಮ್ಮ ಜನ್ಮಡು ಎಂಚಿನಾಳು ಪುಟ್ಟುವನ ನಂಗೆ ಗೊತ್ತುಚ್ಚಿ ಅಪಗ ದಾದನ ಒಂಜಿ ನಂಗೆ ಕಟ್ಟದು ಬೋರುಂಡು ಅಪ ಅಂಚತ್ತು ಲಕ್ಷ್ಮೀನಾರಾಯಣ ದೇವಿನ ಒಂಜಿ ಅವಿಯೋಗ ಇಜ್ಜಂದನ ಜೀವನ ಎಪಲ್ಲ ಕರಿಮಣಿ ಕಂಟೆಲ್ಡು ಲಕ್ಷ್ಮೀದೇವಿಗೂ ಉಪ್ಪುಂಡೆಗೆ ಆಲು ವಿಯೋಗ ಆಯರೆಜ್ಜಿ ಅಕಲೆಗೆ ಅಂಚಿನ ಅಂಚಿನ ಮೂರ್ತಿನ ತೂದು ಪ್ರಸನ್ನ ಚಿತ್ತಡು ಮಾತೆಲ್ಲ ದೇವತೆಲು ಅಡ್ಡಬೂರಿಯರು ಕೈಟ್ ಪತ್ತೊಂದನ ಮಾಲೆನು ಎಂಕು ಪಾಡುವಲು ಎಂಕು ಪಾಡುವಲು ಪಂಡದು ದಾನವೇರ್ನಕು ಮಾತೆಲ್ಲ ತರೆಬಗ್ಗಾಯರು ಏರೆಗ್ಲ ಪಾಡಂದೆ ಧ್ಯಾನಾಸಕ್ತಡು ಕುಲ್ನಂಚಿನ ವಿಷ್ಣುದೇವರನ್ನ ಮೂರ್ತಿ ಓದು ಮೂರ್ತಿ ಪಣ್ಣಗ ದೇವರೇ ಓದು ಮಾಲೆ ಪಾಡಿಯಲಿಗೆ ಅಪಗ ಸುರೂತ ಮದುಮೆ ಏರ್ನ ಲಕ್ಷ್ಮೀನಲ ನಾರಾಯಣ ದೇವರನ್ನಲ ಸುರೂತ ಮದ್ಮೆ ಏರ್ನಾತಿನಕ್ಕೆ ಎನ್ನಗ ಅಪಗ ಸಮುದ್ರ ಮತನ ಕಾಲಡು ದೇವರನ್ನಲ ದಾನವೇರ್ನಲ ಎದುರು ಆತಿನಂಚಿನ ಸುರೂತ ಮದುಮೆ ಅಂಚಿನ ಲಕ್ಷ್ಮೀದೇವಿ ನಂಗೆ ಮಾತ ಅನುಗ್ರಹ ಚಿತ್ತಡು ಒಪ್ಪುಡು ನಾಂಡ ನಮ್ಮ ಕಾಲಿ ಲಕ್ಷ್ಮೀ ಪೂಜೆ ಮಲ್ಪುಣತ್ತೆ ಐಕ್ಯ ಪನ್ಪುಣಿ ವರಲಕ್ಷ್ಮೀ ಪೂಜೆ ವರ ಪನ್ನಗ ಕನ್ನಡದ ವರ ಅತ್ತು ಆಣುಂದ ಅರ್ಥ ಅತ್ತು ಎಪಲ್ಲ ಸಂಪತ್ತು ಕೊರ್ದು ಅವನ ರಕ್ಷಣೆ ಮಲ್ಪುಣ ದೇವರು ಯೋಗ ಭಾಗ್ಯ ಪಣ್ಣದು ರಡ್ಡು ಉಂಡಿಗೆ ಆ ವರ ಪಣ್ಣದಾದ ಆಕೆನ್ನಗ ಅವು ಯೋಗ ಅವು ನಾರಾಯಣ ದೇವರಿಗೆ ಯಪ್ರಾಪ್ತಸ್ಯ ಪ್ರಾಪ್ತಿ ಯೋಗ. ನಂಗೆ ಇಜ್ಜಂದನ ಸಂಪತ್ತು ನಂಗೆ ಬತ್ತಡು ಸರಿ, ಆರೋಗ್ಯ ಹಾಲಾತದು, ಆರೋಗ್ಯ ಸರಿಯಾಡು ಅವಲ ಒಂಜಿ ಸಂಪತ್ತಿ ಅವಲ ಕೊರ್ಪುಣ ದೇವರು ನಾರಾಯಣ ದೇವರಿಗೆ. ಅವೇನು ಜಾಗ್ರತೆ ಇಡ್ತೀವಿ. ಒಂದೊಂದು ಶುಗರ್ ಇತ್ತು ಇರಲಿ, ಶುಗರ್ ಮಾತ್ರ ತೊಂದು ಶುಗರ್ ಸರಿಯಾಡು ಸರಿ ಇಂದು ನಾರಾಯಣ ದೇವರನ್ನ ಅನುಗ್ರಹ ನಮ್ಮ ಎನ್ನೋಡಿಗೆ ಸರಿ. ನನ್ನ ಕೊಡೋರ ಆ ಶುಗರ್ ಜಾಸ್ತಿ ಆಯಿರ ಬಲ್ಲಿ ಅವಾಗ ಲಕ್ಷ್ಮೀ ದೇವಿನ ಎನ್ನೋಡಿಗೆ ನನ್ನ ಕೊಡೋರ ಆ ಶುಗರ್ ಹೆಂಗೆ ಉಪದ್ರ ಕೊರ ಅಂದೆ ಏನನ್ನ ದೇವರು ಕಾಪಾಡಲೇ ಪಣ್ಪಣ ಒಂಜಿ ಉದಾಹರಣೆ ಅನ್ಕೊಂಡಿದ್ದೆ. ಏಪಲ್ಲ ಶುಗರ್ ಬತ್ತನ ಒಂಜಿ ರೋಗ ಬತ್ತನನ್ನ ಅಂಡ ಅವಿನ ಪರಿಹಾರ ಮಲ್ಪುಣಿ ನಾರಾಯಣ ದೇವರು, ನನವರ ಬರಂದಲಕ ಕಾಪುಣಿ ಲಕ್ಷ್ಮೀದೇವಿ. ಅಂಚೆನೆ ನಂಗೆ ಸಂಪತ್ತ ಪನ್ಪುಣ ಬತ್ತನನ್ನ ಅಂಡ ಅವು ಲಕ್ಷ್ಮೀದೇವಿನ ಅನುಗ್ರಹ, ಅವಿನ ಕಾಪುಣಂಚಿನ ಅಂಚಿನ ಒಂಜಿದಾದ ಕೆಲಸ ಉಂಡು ಅವು ನಾರಾಯಣ ದೇವರ ಮಲ್ಪರಿಗೆ. ಅಂಚ ವಿಶೇಷವಾದ ನಮ್ಮ ಆ ವರಲಕ್ಷ್ಮೀ ನಾರಾಯಣ ದೇವರನ್ನ ಪೂಜೆನು ನಮ್ಮ ಭಕ್ತಿದ ಶ್ರದ್ಧೆಡು ಮತ್ತೊಂದುಲ್ಲ. ಅವಾಗ ನಮ್ಮ ಒಂಜಿ ಮನಸ್ಸು ಒಂಜಿ ಸಂಶಯ ಬೇತೆ ಬಾದ ಪೂಜೆ ಮಲ್ಪ, ಸತ್ಯನಾರಾಯಣ ಪೂಜೆ ಮಲ್ಪ, ಅವುಲ್ಲ ಲಕ್ಷ್ಮೀ ದೇವಿನ ಆವಾಹನೆ ಉಂಡು ಪೂಜೆ ಉಂಡು. ಅಂಡ ಈ ದಿನಕ್ಕೆ ದಾಯಾದ ವಿಶೇಷತೆ ಎನ್ನಾಗ ಈ ಕಥೆನು ಸೂತ ಪುರಾಣಿಕೇರು ಇನಿತ ದಿನ ಪಣ್ಣಂಚಿನ ಪಾತೆರಿಗೆ ಸೂತ ಪುರಾಣಿಕೇರು ಬೊಕ್ಕ ಶೌನಕಾದಿಲ್ನ ಚರ್ಚೆಡು ಬೈದಿನಂಚಿನ ಮಲ್ಲ ಒಂಜಿ ವೃತಕಲ್ಪೋಕ್ತ ಪೂಜೆ ಈ ವರಲಕ್ಷ್ಮೀ ಪೂಜೆ. ಶೌನಕಾದಿ ಋಷಿಕುಲು ಸೂತ ಪುರಾಣಿಕೇರ್ನ ಆಶ್ರಮಕ್ಕೆ ಬತ್ತದು ತನக்கு ದಾದಾರ್ನ ಒಂಜಿ ಎಡ್ಡೆ ಉಪದೇಶ ಮಲ್ಪುಲೆ ಪಂಡದು ಪನ್ನಾಗ ಆ ಸೂತ ಪುರಾಣಿಕೇರು ಪಣ್ಣಂಚಿನ ಪಾತೆರ ಈ ವರಲಕ್ಷ್ಮೀ ಪೂಜೆ. ಒಂಜಿ ದಿನ ಈಶ್ವರ ದೇವರು ಪಾರ್ವತಿನೊಟ್ಟಿಗೆ ಕೈಲಾಸ ಪರ್ವತಡು ಖುಷಿಟು ಜೀವನ ಮಲ್ತೊಂದು ಉಪ್ಪುನಗ ಆ ಪಾರ್ವತೀ ದೇವಿಗೆ ಮನಸ್ಸು ಬತ್ತನಿಗೆ ದಾದಾರ್ನ ಒಂಜಿ ನಾರಾಯಣ ದೇವನ್ನ ಸ್ಮರಣೆ ಮಲ್ಪೊಡು, ನಾರಾಯಣ ದೇವನ್ನ ದಾದಾರ್ನ ಕಥೆ ಇತ್ತಂದ ಲಕ್ಷ್ಮೀ ದೇವಿನ ದಾದಾರ್ನ ಕಥೆ ಇತ್ತಂದ ಪನ್ಲೇ ಪಣ್ಣದು ಪಾರ್ವತೀ ದೇವಿ ಈಶ್ವರ ದೇವರ ಕೇರ್ನಾಗ ಆಲು ಪಾರ್ವತೀ ದೇವಿಗೆ ಪಣ್ಣಂಚಿನ ಮಲ್ಲ ಕಥೆ ಹೋಗ್ಕೇರ್ನಾಗ ಈ ವರಲಕ್ಷ್ಮೀ ಪೂಜೆ ದಾಯಿ ನನೊಂಜಿ ಪಾರ್ವತೀ ದೇವಿಗೆ ಉಪದೇಶ ಮಲ್ತನ ನನೊಂಜಿ ಮಲ್ಲ ಮಂತ್ರ ಉಂಡು. ಶ್ರೀರಾಮ ನಮ್ಮ ಪಣ್ಣು ಕೇಂದುಪ್ಪ ಶ್ರೀರಾಮ ಜಯ ರಾಮ ಜಯ ಜಯ ರಾಮ ಪಣದು ಒಂಜಿ ಮಂತ್ರ ಉಂಟು. ಅವೇನು ಪಂತೀನಿ ಪಾರ್ವತೀ ದೇವಿಗೆ ಈಶ್ವರ ದೇವಿನ ಪಣ್ಣಂಚಿನ ಮಂತ್ರಗೆವು ನಮ್ಮ ಮಾತ ಈ ರಾಮತಾರಕ ಮಂತ್ರ ಅಂತ ಈಗ ಪುದರ್ ರಾಮತಾರಕ ಮಂತ್ರ. ನಮ್ಮ ನನ್ನ ಮಾತ ಅಯೋಧ್ಯದ ಕೆಲಸ ಆನಾಗ ಮಾತ ನಮ್ಮ ಪಣೋಡಿತ್ತಿನ ಅಲ್ತ ಅಕ್ಕಲಿಗೆ ನಮ್ಮ ಕಲ್ಲು ಮಣ್ಣು ತುಂಬುದು ಅಕ್ಕಲ ಅವ್ಳು ಬೇಲೆ ಮಲ್ಪೇರು ನಂಗೆ ಪೋದ ಅವ್ಳು ಬೇಲೆ ಮಲ್ಪೇರು ಅಪ್ಪಾಜಿ. ಅವಾಗ ನಮದಾದ ಮಲ್ಪೊಡು ಕೆನ್ನಗ ಈ ಮಂತ್ರ ರಾಮತಾರಕ ಮಂತ್ರ ಅಂದರೆ ಪುದರ್ ಶ್ರೀರಾಮ ಜಯ ರಾಮ ಜಯ ಜಯ ರಾಮ ಈತೆ ಉಪ್ಪುನಿ ಶ್ರೀರಾಮ ಜಯ ರಾಮ ಜಯ ಜಯ ರಾಮ ಪಂಡದು ನಮ್ಮ ಎಲ್ಲ ಬ್ರಹ್ಮಕಲ ಶಾನಮುಟ ರಾಮದೇವರನ್ನ ಬ್ರಹ್ಮಕಲ ಶಾನಮುಟ ದಿನಾಲ ಪನೋಡು ದಾಯ ಬನ್ನಗ ಇಂದು ವರಲಕ್ಷ್ಮೀ ಪೂಜೆ ಎಂಚ ಪಾರ್ವತೀ ದೇವಿ ಈಶ್ವರ ದೇವರಡ ಕೇಂದ್ರದು ಈ ವರಲಕ್ಷ್ಮೀ ಪೂಜೆ ಅಂದ ಎಂಚ ಬತ್ತಂಡ ಈ ಮಂತ್ರಳ ಅಂಚನೆ ಪಾರ್ವತೀ ದೇವಿ ಈಶ್ವರ ದೇವರಡು ಅನುಗ್ರಹ ಈಶ್ವರ ದೇವರಡ ಕೇಂದ್ರದು ಆಟ ಅನುಗ್ರಹ ಮಲ್ತೊಂದ ಮಲ್ತೊನ್ನ ಒಂಜಿ ಮಲ್ಲ ಮಂತ್ರ ಕೇನಾಗ ಈ ರಾಮತಾರಕ ಮಂತ್ರ ಎರಡ್ಲ ಒಂಜಿ ಇಲ್ಲ ಕಾಣ್. ಅವಾಗ ನಮ್ಮ ದೇವರಡ ಪ್ರಾರ್ಥನೆ ಮಲ್ತೊಂಡಿಗೆ ದಾಯ ಬನ್ನಗ ಈ ಗಾಂಧಾರಿ ಪಾಂಡವೇರ್ನ ಅಪ್ಪೆ ಕುಂತಿ ದುರ್ಯೋಧನಾದಿ 100 ಜನಕುಲ್ನ ಅಪ್ಪೆ ಗಾಂಧಾರಿ. ಒಂಜಿ ದಿನ ಪಾಂಡವರಿಗೆ ಮದಮ್ಯಾದ ದ್ರೌಪದಿ ದೇವಿ ಬತ್ತಲಿಗೆ ಒಡೆಗೆ ದುರ್ಯೋಧನನ ಆಸ್ಥಾನ ಮಾತೆಲ್ಲ ಉಳ್ಳೇರಿ ಬತ್ತದಾನಾಗ ಮಲಗ ಕೆಬಿಗೆ ಕೆಬಿಗೆ ಕೇಂಡು ಏರಿಗೆ ಗಾಂಧಾರಿಗೆ ಕಣ್ಣುಗು ತೋಜಿ ಕುಂಡು ಕಟ್ಟದಲು ಕೆಬಿಗೆ ಕೇಂಡು ಭಾರಿ ಪೊರ್ಲಿಯ ದ್ರೌಪದಿ ನಾಥ ಪೊರ್ಲು ಇಡೀ ವಿಶ್ವಡು ಏರ್ಲ ಇಜ್ಜಿ ಪಂಪಣ ವಿಷಯ ಗಾಂಧಾರಿಗೂ ಗೊತ್ತಾಂಡು ಕೆಬಿಟ್ಟು ಕೇಂಡಲು ಮೆಲ್ಲ ಕುಂತಿ ದೇವಿನು ಪಾಂಡವೇರ್ನ ಅಪ್ಪೆನಲ್ಲಿರ್ತದೆ ಪಂಡಲಿಗೆ ನಿನ್ನ ಮರ್ಮಾಲೇನು ಮತ್ತೆ ಜಾಗ್ರತೆ ಇರ್ತವಲ್ಲ ದಯ ಬಂದಾಗ ನಿನ್ನ ನಿನ್ನ ಮರ್ಮಾಲ್ನಾಥ ಪೊರ್ಲು ಇಡೀ ವಿಶ್ವಡಿ ಏರ್ಲ ಇಚ್ಚಿಗೆ ಇತ್ತೆ ಇತ್ತೆ ಪನ್ಪುಂಡ ಇಂಚಿನ ಮಿಸ್ ಯೂನಿವರ್ಸ್ ಅಂತ ಪನೊಲಿ ನಿನ್ನ ಮರ್ಮಾಲ್ನಾಥ ಪೊರ್ಲು ಏರ್ಲ ಇಚ್ಚಿಗೆ ಅಂಚನೆ ಎನ್ನ ಮಗನಾದ ದೆತ್ತು ಪಾಟ್ನಾಯಿ ನನ್ನೋರು ಇಜ್ಜಿ ಅನ್ನಿಡ್ದ ಅವರ ನಿನ್ನ ಮರ್ಮಾಲ್ನ ಜಾಗ್ರತೆ ಈ ಮಲ್ತೋನ್ಲ ಪಣದು ಕುಂತಿ ದೇವಿಡ ಗಾಂಧಾರಿ ಪನ್ಪಲಿಗೆ ಅಂಚನ ಏತು ಪೊರ್ಲು ಉಪ್ಪಡು ದ್ರೌಪದಿ ಅವೇ ಲಕ್ಷ್ಮೀದೇವಿನ ಒಂಜಿ ರೂಪ ಒಂಜಿ ಅಂಶವಾದ ದ್ರೌಪದಿ ಭೂಮಿಗೆ ಬೈದಿನಿಗೆ ಒಂಜಿ ಅಂಶ ಬೇತೆ ಬೇತೆ ಆಲೆಗ್ ಮನ ಒಂದು ದೇವಿನ ಅಂಶಲುಂಡು ದ್ರೌಪದಿನ ಒಲಾಯ್ಡು ಅಂಡ ಒಂಜಿ ಅಂಶವಾದ ಲಕ್ಷ್ಮೀದೇವಿ ಬೈದಲಿಗೆ ಅಂಚಂದ ಏತು ಒಂಜಿ ಅಂಶ ದ್ರೌಪದಿ ಪೊರ್ಲುಲ್ಲಲನ್ನ ಅಂಡ ಲಕ್ಷ್ಮೀದೇವಿನ ಪೊರ್ಲು ಏತುಪ್ಪು ಅಂಚಿನ ಲಕ್ಷ್ಮೀದೇವಿನ ಪೂಜೆ ನಮ ಇನಿ ಮಲ್ತೊಂದುಲ್ಲ ದಾಯಕೆ ನಗ ನಮ್ಮ ಜೀವನದ ಬರ್ಪಣಂಚಿನ ಮಾತ ವಿಯೋಗಲು ಕಂಡಾನಿ ಪಡೆದಿನ ಕಲಹನ ಅತು ನಾನು ಇಲ್ಲಲು ದಾದಾನ್ಲ ಪೊಪ್ಪ ಮಗೆ ಪೊಪ್ಪ ಮಗಲು ಅತು ನಾನು ಅಣ್ಣ ಮೆಗ್ಗಿನ ಕಲಹನ ಮಾತ ಪರಿಹಾರ ಅವಡುಂದಾಂಡ ಮಲ್ಲ ಸಂಪತ್ತು ನಂಗೆ ಬೋಡು ಸಂಪತ್ತು ಬಣ್ಣ ಕಾಸು ಮಾತ್ರ ಅತ್ತು ನಂಗೆ ಲಕ್ಷ್ಮಿ ಏಪಲ್ಲ ನೆಮ್ಮದಿ ಬೋಡು ಅವೇನು ಕುರ್ಪಣಾಲು ಲಕ್ಷ್ಮೀದೇವಿ ಪನ್ಪುನ ಉದ್ದೇಶವಾದ ಪಾರ್ವತೀ ದೇವಿಡ ಈಶ್ವರ ದೇವಿರ ಪನ್ನಂಚಿನ ಕಥೆನು ನನತ ಈ ವರಲಕ್ಷ್ಮಿ ಪೂಜೆ ಪನ್ಪುಣ ಆ ಉದ್ದೇಶದಿ ಒಂದು ಪ್ರಾರಂಭ ಆಪುಂಡು ಎಂಚಾಕೆನ್ನಗ ಅಮರಾವತಿ ಪನ್ಪುಣ ಒಂಜಿ ರಾಜ್ಯ ಅವಳು ವಿದರ್ಭ ಐತ ರಾಜಧಾನಿ ಆದ ಐತ ಒಂಜಿ ಕಿಂ ಎಲ್ಲಿಯ ಒಂಜಿ ನಗರ ಕುಂಡಲಿನಿ ಪನ್ಪುಣ ನಗರ ಅವಳು ಚಾರುಮತಿ ಪನ್ಪುಣಾಲು ಪೊರ್ಲುಡು ಅತಿಥಿಯ ಸತ್ಕಾರ ಒಂಜಿ ಇಲ್ಲಡೆಗ್ ಬತ್ತುಂಡ ಒಂಜಿ ಬಿನ್ನೆರ್ನಕಲು ಬತ್ತುಂಡ ಎಂಚ ಅತಿಥಿಯ ಸತ್ಕಾರ ಮಲ್ಪೊಡು ಪಣದು ಮಲ್ಲ ಕಲ್ಪೊಡುಗೆ ದಯ ಬನ್ನಗ ನಮ್ಮ ಇಲ್ಲಡೆಗೆ ಬತ್ತುಂಡ ಏನಾಲ ಬಿನ್ನೆರ್ನಕಲು ಬತ್ತಿರಡ ಒಂಜಿ ಧಾರಾವಾಹಿ ಮುಗಿಯಾಡು ಬೊಕ್ಕ ನೀಡ ಫಾತಿರ್ವೆ ಅಂದ್ರೆ ನಮ್ಮ ಮಾತ ಅಂಚಿನ ಜನಕುಲು ಇತ್ತದ ಒಂತೆ ಕುಲ್ಲುಲಿ ಒಂಜಿ ಧಾರಾವಾಹಿ ಮುಗಿಯಾಡು ಬೊಕ್ಕ ಏರಿಗೆ ಚಾಕರ್ಪೆ ನಮ್ಮ ಇತ್ತದ ಕಾಲ ಅಂಚ ಆದು ಹೋತನು ಅಂಡ ಆಲ ಅಂಚತ್ತು ಪೊರ್ಲುಡು ಬಂತೆ ಬತ್ತಿನಂಚಿನ ಏರು ಬಿನ್ನೆರ್ನಕಲು ಇಲ್ಲಡೆಗೆ ಬರ್ಪೆದ ಅಕ್ಲಿ ಪೊರ್ಲು ಅತಿಥಿ ಸತ್ಕಾರ ಮಲ್ತೊಂದು ತನ್ನ ಯಜಮಾನರನ್ನ ಸೇವೆ ಮಲ್ತೊಂದು ಇತ್ತೆ ಅವಿಜ್ಜತೆ ಕಾಂಡೆ ಲಕ್ಕನಾಗ ಆಯ ಬೇಲೆಗೆ ಹೋಪೆ ನಮ್ಮ ಲಕ್ಕುನೇ ಇಜ್ಜೆ ಪಂಜವರು ಲಕ್ಕುನಿ ಸೂರ್ಯನ ಬುಲ್ಪು ನಮ್ಮ ಮೋನೆಗೆ ಪೂರ್ಣ ಮಾತ್ರ ಅಲ್ಲ ಲಕ್ಕುನಿ ಇಜ್ಜಂದೆ ಚಾ ಬೋಡನ್ನ ಅಂಡ ದೇತೊಂದು ಮತ್ತೊಂದು ಪೇರವಲುಂಡು ಫ್ರಿಜ್ಜುಂಡು ಮತ್ತೊಂದು ಬೋಲೆ ಬೇಲೆಗೆ ಇತ್ತರ ಕಾಲಂಚ ಮಾತ ಅವನು ಉಪ್ಪಾಡು ಅಂತೂ ಇಂತೂ ನಿಕ್ಲೆಗೇರೆಗಳ ಪನ್ಯತ್ಯ ನಿಕ್ಲು ಮಾತು ಎಡ್ಡೆ ಜನಗಳು ತಲಪಾಡಿದಕ್ಕೆ ಮಾತು ಎಡ್ಡೆ ಜನಗಳು ನಿಕ್ಲೆಗೇರೆಗಳ ಪನ್ಯತ್ತು ಅಂಚ ನಮ್ಮ ಈ ಇತ್ತದ ಕಾಲಗ ವಿರುದ್ಧವಾದ ಚಾರುಮತಿ ಪೊರ್ಲುಡು ಜೀವನ ಮಲ್ತೊಂದುಪ್ಪಾಲು ಮಾತ ಹಿರಿಯರ್ನ ಆಶೀರ್ವಾದ ಪತೊಂದು ಹಿರಿಯರ್ನ ಅನುಗ್ರಹಣ ಪಡೆತೊಂದು ಪೊರ್ಲುಡು ಜೀವನ ಮಲ್ತೊಂದುಪ್ಪಾಲು ಅಂಚಿನಾಲು ಒಂಜಿ ದಿನ ಬಯ್ಯದ ಪೊರ್ತುದು ಮಾತ ಬತ್ತನ ಬಿನ್ನೆರ್ನಕ್ಲೇನು ಮಾತ ಅಕ್ಲಿಗ ಉಪಚಾರ ಮಲ್ತದು ರಾತ್ರಿ ಜೆತ್ತದು ಉಪ್ಪುನಾಗ ಒಂಜಿ ಕನ ಕಟ್ಟುಣಿಗೆ ಕನ ಕಟ್ಟದು ಎನ್ನ ಪೂಜೆನು ಮಲ್ಪಲ ನಿಕ್ಕು ಎಡ್ಡೆ ಆಪುಂಡು ಎನ್ನ ಪುದರ್ ಲಕ್ಷ್ಮೀ ಪಂಡದು ಎನ್ನ ಪೂಜೆ ಮಲ್ಪಲ ಎನ್ನ ಪೂಜೆಗೆ ಪುದರ್ ವರಲಕ್ಷ್ಮೀ ಪೂಜೆ ಅಂದಿಲ್ಲ ನಿಕ್ಕು ಎಡ್ಡೆ ಆಪುಂಡು ಪಂಡದು ಆಲೆಗ್ ಕನ ಕಟ್ಟುಡು ಕನ ಕಟ್ಟದು ಕಾಂಡೆ ಪುಲ್ಪಾನಗಲಕ್ಕದು ಬತ್ತಿನಂಚಿನ ಮಾತ ದಾದ ಹಿರಿಯರ್ ನಕಲು ಉಲ್ಲೇರು ಅಕಲ್ನ ಮಾತ ಪನ್ಪಲ ಇಂಚ ಕನ ಕಟ್ಟದಂಡು ದಾದ ಮಲ್ಪುನಿ ಪನ್ನಗ ನಿನ್ನ ಯೋಗ ಅಂದ್ ಪನ್ಪೆರಿಗೆ ಇತ್ತೆ ಅಂದ ನಮ್ಮ ಪನ್ಪ ದಾದ ಮನಿಪಂದೆ ಕುಲ್ಲಿಯ ಇಂಚಿನ ಕನ ದಾದ ರಾತ್ರಿ ದಾದನ ಎಣ್ಣದು ಜೇತದ ಕಾಂಡೆ ಲಕ್ಕನಗ ಇಂಚಿನ ಮಾತ ಪಾತಿರುವ ಪಂಡದು ಕನಕ್ ಆತ ಉಂಡಿಗೆ ಸುಪ್ತ ಪ್ರಜ್ಞೆ ನಮ್ಮ ಪನ್ಪ ಅವು ಸತ್ಯ ಆಪುಣಿಗೆ ನಂಗೆಲ್ಲ ಕೆಲವರ ಗೊತ್ತಾಪು ನಂಗೆ ಅಂಡ ಲಕ್ಷ್ಮೀದೇವಿಗೆ ಮಲೆಗೆ ಚಾರುಮತಿಗೆ ಲಕ್ಷ್ಮೀದೇವಿ ಸಾಕ್ಷಾತ್ ಆದ ಬತ್ತದು ಅನುಗ್ರಹ ಕೊರ್ನಂಚಿನ ಒಂಜಿ ಸಾನ್ನಿಧ್ಯ ಸರಿ ಪಂಡದ ಚಾರುಮತಿ ಮಾತ ಬೆನ್ನೆರ್ನಕ್ಲೆಗ್ ಹಿರಿಯರ್ನಕ್ಲೇನ ಮಾತಲೆತ್ತದು ವರಲಕ್ಷ್ಮೀ ಪೂಜೆ ಮಲ್ತದು ಅಕಲ್ನ ಅನುಗ್ರಹನ ಪಡೆತೊಂಡಲು ಇಡೆಗ್ ಕತೆ ಮುಗಿಯದು ವರಲಕ್ಷ್ಮೀ ಪೂಜೆದ ಕತೆ ಇಡೆಗ್ ಮುಗಿಯದು ಅಣ್ಣ ನಿಂಗೆ ವಿಶೇಷತೆ ದಾದಾಕೆನ್ನಗ ನಮ್ಮ ಇಲ್ಲಲು ದಾದಾನ್ಲ ಲೋಪದೋಷಲು ಅತು ನಾನ ದಾರಿದ್ರ್ಯಲು ಇತ್ತನನ್ನ ಅಂಡ ಈ ವರಲಕ್ಷ್ಮೀ ಪೂಜೆದ 48 ದಿನದ ವ್ರತ ಮಲ್ತದು ವ್ರತ ಬಣ್ಣಗ ನಾನ್ ವೆಜ್ ತಿನ್ನಂದೆ ಅನಾಥ ಒಂಜಿ ಪೊರ್ತು ವನಸ ಮಲ್ತದು ರಡ್ಡು ಪೊರ್ತು ಕನ್ನಣಿಗೆ ಗಟ್ಟಿ ಕೊರಡು ನಮ್ಮ ದಾಲಕ್ಕು ತಿಂದ್ರೆ ಹೆಚ್ಚಿ ಆಯ್ತು ಅರ್ಥ ರೂಪಾಡಿ ಅಂದಿಂದು 48 ದಿನದ ವ್ರತ ಮಲ್ತದು ನಮ್ಮ ಆ ದೇವರನ್ನ ಪೂಜೆನ ಮಲ್ತನನ್ನ ಅಂಡ ಸೌಭಾಗ್ಯಾದಿ ಮಾತ ಸಂಪತ್ತನು ದೇವರನ್ನ ಅನುಗ್ರಹ ಮಲ್ಪೇರು ಪನ್ಪುನ ವಿಷಯನು ನಂಗೆ ಈ ವರಲಕ್ಷ್ಮೀ ಪೂಜೆನ ಮುಖಾಂತರವಾದ ತೋಜಾದು ಕೊಡ್ತೇನೆ. ಅಂಚ ನಮ್ಮ ದೇವರಡ ಪ್ರಾರ್ಥನೆ ಮಾಡ್ಕೊಡಿ. ದ್ರೌಪದಿನ ವೃತ್ತಾಂತಯಾನ ಪಂಡೆ ಲಕ್ಷ್ಮೀದೇವಿನ ಒಂಜಿ ಅಂಶವಾದ ದ್ರೌಪದಿ ಅವತಾರದೆತ್ತಲು ಯಾನ್ ದಾಯ ಪಂಡೆ ಪನ್ನಗ ಮಹಾಭಾರತ ಯುದ್ಧ ಆಮೊಂದುಪ್ಪುನಗ ಮಾತ ಸಂಧಾನಗ ಎಂದು ಬಿದಾಡಿಯರು. ಪಾಂಡವರ ನಕಲು ಮಾತ ಪಂಡೇರು ನಂಗೆ ರಾಜ್ಯ ಬೋರ್ಚಿ ಒಂಜಿ ರಾಜ್ಯ ದಿಕ್ಕಂಡ ಯಾರು ಅಂಚ ಪಂಡದು ಕೃಷ್ಣದೇವರನು ಒಂಜಿ ಪೋಸ್ಟ್ ಮ್ಯಾನ್ ಕಡಪುಡ್ಲಕ್ಕ ಸಂಧಾನಗಂದು ಕಡಪುಡಿಯರು. ಅಪಗ ದ್ರೌಪದಿನ ಕೇಳುವೆಗೆ ನಿನ್ನ ಅಭಿಪ್ರಾಯದಾದ ಈ ಪಣ್ ನಿಕ್ಕು ಅನ್ಯಾಯ ಆತಿನಿ ನಿನ್ನ ಜುಟ್ಟುಗು ಕೈಪಾಟ್ನಂಚನ ದುರ್ಯೋಧನೆ ದುಶ್ಯಾಸನಾಕ್ಲಿ ದಾದ ಮಲ್ಪುಗ ಈ ಎಂಚ ಪನ್ಪ ಅಂಚ ಪನ್ನಗ ದ್ರೌಪದಿ ಪನ್ಪಲೆಗೆ ಈ ಪಾಂಡವರ ನಕಲು ವೈಕಲ ಅವಂದ ನಕಲು ಎನ್ನ ಕಂಡಾನಿ ದಾಲಾ ಪ್ರಯೋಜನ ಇಚ್ಚಿ 5 ಜನ ಕಂಡಾನಿ ನಕಲು ಉಳ್ಳೇರು ಮಸ್ತ್ ಬಲಶಾಲಿಲು ಆಂಡಲ ದಾಲಾ ಪ್ರಯೋಜನ ಇಚ್ಚಿ ಯಾನು ಎನ್ನ ಮೆಗ್ಗೆ ದ್ರುಪದನ ಪತೊಂದು ಯಾನು ಖಡ್ಗ ಪತೊಂದು ಯುದ್ಧಗ್ ರೆಡಿ ಪಣದು ದ್ರೌಪದಿ ಪನ್ಪಲೆಗೆ ಒಂದು ಒಂಜಿ ಮೋನೆ ದ್ರೌಪದಿನ ನನವರ ಪಾಂಡವರ ನಕಲ್ನ ಯುದ್ಧ ಮಾತ ಮುಗಿಪುಣು ಮುಗಿದಾಯಿ ಬೊಕ್ಕ ಆಲು ಒಂಜಿ ಆಶ್ರಮದ ಜತುದುಪ್ಪಲು ತನ್ನ 5 ಜನ ಜೋಕುಲ್ನ ಒಟ್ಟಿಗೆ ಜತುದುಪ್ಪುನಂಚಿನ ಆ ದ್ರೌಪದಿನ 5 ಜೋಕುಲ್ನ ತರೆಯನ್ನು ಕರ್ಪೋರ್ಗೆ ಕರ್ತದಾನಗ ಏರವು ಕರ್ತಿನಿ ಪಣದು ಅರ್ಜುನೆ ನಾಡೊಂದು ಪೋನಗ ಅಶ್ವತ್ಥಾಮಾಚಾರ ಪನಗ ಈ ರುದ್ರದೇವನ ಅವತಾರ ಅಶ್ವತ್ಥಾಮಾಚಾರ ಕರ್ತಿನಿ ಗೊತ್ತಾಪಡು ಆರೆನ ಲೆತ್ತೊಂದು ಬತ್ತದು ಒಯ್ತೊಂದು ಬತ್ತದು ಆ ದ್ರೌಪದಿನ ಕಾರ್ದಡಿಗೆ ಪಾಡ್ನಗ ಆಲು ಪನ್ಪಲಗೆ ಮುಚ್ಚತಾ ಮುಚ್ಚತಾ ಮೇಷಃ ಬುಡ್ಲೆ ಬುಡ್ಲೆ ದಾಯಿ ಆಯಕ ದಾಲ ಶಿಕ್ಷೆ ಕೊರೊರ್ಚಿ ಎನ್ನ ಬಾಲೆ 5 ಜನ ಜೋಕುಲೇನು ಕಳೆ ಉಣ್ಣಂಚಿನ ದುಃಖ ದಾದಾಂದು ಎಂಕು ಗೊತ್ತುಂಡು ಅಂಚಿನ ದುಃಖ ಆ ಏರು ಉಲ್ಲೆ ಆಲೆಗೆ ಗೊತ್ತುಜಿ ಒಂದು ಅಶ್ವತ್ಥಾಮೆ ಪನ್ಪಣ ವಿಷಯ ಕತ್ತಲೆದ ಬರ್ತುಡು ಒಯ್ತು ಪಣದ ಪಾಡ್ತೀನಿ ಅರ್ಜುನೆ ಒಂದು ಏರುಂದು ಗೊತ್ತುಜ್ಜಿ ಆಂಡ ಅಂಚಿನ ಆಯಕ ದಾಲ ಉಪದ್ರ ಕೊರೊಡ್ಚಿ ಆಯಕ ಶಿಕ್ಷೆ ಕೊರೊಡ್ಚಿ ದಾಯ ಪನ್ನಗ 5 ಜನ ಜೋಕುಲೇನು ಕಳೆ ಉಣ್ಣ ಶಕ್ತಿ ಒಂದು ದುಃಖ ಎಂಗುಂಡು ಅಂಚಿನ ದುಃಖ ಆಯನ ಅಪ್ಪೆಗೆ ಬರ್ರೆ ಬಲ್ಲಿ ಪನ್ನದು ದ್ವೇ ದ್ರೌಪದಿ ಪನ್ಪಲಿಗೆ ರಡ್ಡು ಮೋನೆ ಕತ್ತಿ ಪತೊಂದು ಯಾನು ಯುದ್ಧ ಮುಲ್ಪೆ ಪನ್ನ ಒಂಜಿ ಮೋನೆ ನನೊಂಜಿ ಮೋನೆ ತಂಕ್ ಕಷ್ಟ ಬತ್ತುಂಡಲ 5 ಜನ ಜೋಕುಲು ತೀರ್ಬೋದು ಕಷ್ಟ ಬತ್ತುಂಡಲ ಆ ಕೆರ್ನಂಚಿನ ಆಯಕ ದಾಲ ಮಲ್ಪೊರ್ಚಿ ಪನ್ಪಣ ಒಂದು ನನೊಂಜಿ ಮೋನೆ. ನಮ್ಮ ಜೀವನದ ಲಂಚನೆ ನಮ್ಮ ಇಲ್ಲಲುಪ್ಪುರಂಚಿನ ಅಪ್ಪೆಡಿಕಲೆಗೆ ಒಂದೊಂಜಿ ಕತೆ ಅಂದು ಜೋಕುಲು ದಾದಾನ್ಲ ತಪ್ಪು ಮಲ್ತೇರನ್ನಾಂಡ ಅವಳು ಕತ್ತಿ ಪತ್ಯಾಲು ನಮ್ಮ ಜೋಕುಲಿಗೆ ಬಡು ಬತ್ತು ಇಚ್ಚಿಂದಾಂಡ ನಮ್ಮ ಸಂಸ್ಕೃತಿ ಬರಿ ಉಚಿ ನನ ಒಂಜಿ ಮೋನೆ ನನೊಂಜಿ ಮೋನೆ ಆ ದ್ರೌಪದಿನ ಏತು ಸೌಜನ್ಯತೆ ಇತ್ತನು ಮನಸ್ಸುಡು ಆ ಬತ್ತನಂಚಿನ ಆ ಏರು ಅಶ್ವತ್ಥಾಮೆ ಉಳ್ಳಿ ಆಯನ ಬುಡ್ಲಿ ಆಯಗ ತೊಂದರೆ ಕೊರೊರ್ಚಿ ಇಂದು ಪಂಡಾಲು ಅಂಚನೆ ನಮ್ಮ ಇಲ್ಲಡಿಗೆ ಏರಾಂಡ ಪಿನ್ನೆನ್ನಕಲು ಬತ್ತಿರುಂದಾಂಡ ಅಕ್ಲಿಗೆ ಖುಷಿ ಪಡಿಸಾದ ಕೊಡಪಡೋಡು ದಾಯ ಪಣ್ಣಗ ದೇವರು ವಾರೂಪಡು ಬರ್ಪೇರು ಗೊತ್ತುಚಿ ಅನೆರ್ದಾವರ ನಮ್ಮ ಪೂಜೆ ಮೂಲು ಮಾತ್ರತ್ತು ನಮ್ಮ ನಮ್ಮ ಇಲ್ಲಲ್ಲ ಪೂಜೆ ಆವೋಡು ಪಣ್ಣಂದಾಂಡ ಬತ್ತನ ಪಿನ್ನೆನ್ನಕಲಿಗೆ ಖುಷೀಟು ಕಡಪುಂಡು ಅವು ಮಲ್ಲ ಪೂಜೆ ಅಂಚ ವಿಶೇಷವಾದ ವಿಶೇಷವಾದ ನಮ್ಮ 24ನೇ ವರ್ಷದ ಆ ದೇವಿನ ವರಲಕ್ಷ್ಮೀ ಪೂಜೆನು ಇನಿ ಸಂಪನ್ನ ಮಲ್ತಿಲ ಕಾಂಡು ನನ್ನ ಮಾತಿರ್ಲ ಭಕ್ತಾದಿಲು ಸೇರೊಂದು ಪತ್ತಿತ್ತಿನಲ್ಪ ಮುತ್ತುಂಡು ಮಾತಿರ್ಲ ಸೇರೊಂದು ಮಲ್ತನಿನ ಸತ್ಕರ್ಮ ಅವು ದೇವಿನ ಚಿತ್ತಕ ಬರಡು ಮಾತ ಏರೇರು ಮಾತ ಅಕಲನಕಲ ಮನಸ್ಸದ ಅಭೀಷ್ಟದಿ ಒಂದು ದೇವರಿಗೆ ಸೇವೆಯನ್ನು ಕೊಡ್ತಾರ ಅಕಲ ಮನಸ್ಸದ ಅಭೀಷ್ಟನ ಮಾತ ದೇವೇರು ನೆರವೇರಿಸಾದು ನಲ್ಲಾತ ದೇವರ ಸೇವೆಗೆ ತೆತುನಂಚನ ಯೋಗನು ಭಾಗ್ಯನು ಜೋಕ್ಲಗೆಡ್ಡೆ ವಿದ್ಯಾಭ್ಯಾಸ ಮಲ್ಪುಣಂಚನ ಉದ್ಯೋಗ ವ್ಯವಹಾರ ಮಾತ ಶ್ರೇಯಸ್ಸು ಅಂಚನೆ ದಾಂಪತ್ಯ ಜೀವನ ಸುಖ ಹಿರಿಯರೆದ್ದು ಬತ್ತದ ಬಾಲೆ ಮಠ ಮಾತೆರೆಗಳೆಡ್ಡೆ ಆರೋಗ್ಯನು ಅನುಗ್ರಹ ಮಲ್ತದು ಮಾತೆಲ್ಲ ಏಕ ಮನಸ್ಸು ಭಕ್ತಿಡು ಪ್ರಾರ್ಥನೆ ಮಲ್ಪುಣಿ ಕುಡವರ ಪನ್ಪುಣಿ ಎಡ್ಡೆ ಬರ್ಸ ಬರಡು ಪಡೆದ ಮಾತೆಲ್ಲ ಪ್ರಾರ್ಥನೆ ಮಲ್ಪುಗ ಮಲ್ತನಂಗಿನ ಪೂಜೆದ ಸಾರ್ಥಕತೆಗೆ ನಂಗೆ ಅನುಗ್ರಹ ಮಲ್ಪುಲೇ ಪಡೆದು ದೇವಿನ ಸನ್ನಿಧಾನಡು ಭಕ್ತಿ ಶುದ್ಧಾವೃತವಾದ ತೆರಬಗ್ಗಾದ ಪ್ರಾರ್ಥನೆ ಸ್ವಾಮಿ ಅವಾಜ ದೇವತಾಭ್ಯೋ ನಮಃ. ಓಂ ಒಂಜಿ 10 15 ವರ್ಷದಂದು ಒಂಜಿ ಬೊಲ್ಲ ವೈದ್ಯನಲ್ಲ ಉಂಟು ವರಲಕ್ಷ್ಮಿ ಪೂಜೆದ ಬೊಲ್ಲಡು ನರ್ತೊಂದು ವೈದ್ಯನ ಉಂಟು. ಓಂ ಮದ ಹಿರಣ್ಯರೋಪಸ್ಸ ಹಿರಣ್ಯ ಸಂದಗವಾನ್ನವಾಸೇದು ಹಿರಣ್ಯವರ್ಣಃ ಹಿರಣ್ಯಾತ್ಪರ್ಯೋನೇ ನಿಷದ್ಯಾ ಹಿರಣ್ಯದಾದಾವತ್ತನ್ನಾಮಸ್ಮೈ ಧ್ಯಾಯಾಮಿ ಧ್ಯಾನಂ ಸಮರ್ಪಯಾಮಿ ಅವಾಹಯಾಮಿ ಆವಾಹನಂ ಸಮರ್ಪಯಾಮಿ ಆಸನಂ ಸಮರ್ಪಯಾಮಿ ಪಾದಾರವಿಂದ್ಯೋಪಾದ್ಯಮಸ್ತಯೋಃ ಅರ್ಘ್ಯಂ ಸಮರ್ಪಯಾಮಿ ಆಚರಣರಜಸ್ರಜಾ ಚಂದ್ರಾಂ ಹಿರಣ್ಮಯೀಂ ಲಕ್ಷ್ಮೀಂ ಜಾತವೇದೋ ಮಾವಹ तां महावह जातवेदो लक्ष्मीमनपगामिनीं यस्यां हिरण्यं विन्देयं कामश्वं पुरुषानहम् अश्वभोवामतमत्यावस्तिनादप्रबोधिनीं श्रियं देवी मोक्मये श्रीमादेवी जुषतां कांसोऽस्मितां हिरण्यप्राकारामात्राञ्जलन्तीं दत्तां तर्पयन्तीं पद्मे स्थितां पद्मवर्णातामिहोपह्वे श्रियं चन्द्रां प्रभासां यषजाज्वलन्तीं श्रियं लोके देवदुष्टावतारां तां पद्मिनीमीं शरणमहं प्रपद्ये लक्ष्मीं मे नश्यतां तां वृणे आदित्यवर्णे तपसोति जातो वनस्पतिस्तवा वृक्षोदबिल्वः तस्य बलानि तपसा नदन्तमायान्तरायाश्च बाह्या अलक्ष्मीः उभयतमां क्षुद्दिवासामनाज्येष्ठावलक्ष्मीनाशयाम्यहम् अभूतमसविद्धिञ्च सर्वान्निर्णतमे ग्रहात् गन्धद्वारान्तरादर्शा नित्यवट्टाङ्करीश्वरीः ईश्वरीं सर्वभूतानां तामिहोपह्वे श्रियं मनसः काममाकोतिं वाचः सत्यमशीमहि पशूनां रूपमन्नस्य महेश्वरी श्वेतां यशः कर्दमेन प्रजाभूता मयि सम्भव कर्दम श्रियं वासे मे कुले मातरं पद्ममालिनी आपसृजन्तशिक्तानि जिक्लीतव समे गृहे निजदेवीं मातरं श्रियं वासे मे कुले आर्द्रां पुष्करिणीं पुष्टिं सुवर्णां हेममालिनीं सूर्यां हिरण्मयीं लक्ष्मीं जातवेदो महावः आर्द्रा यः करणीमष्टिं पिङ्गलां पद्ममालिनीं चन्द्रां हिरण्मयीं लक्ष्मीं जातवेदो महावः तां महावः जातवेदो लक्ष्मीमरपगामिनीं यस्यां हिरण्यं प्रबोधं गावो दास्योष्माः विन्देयं पुरुषानः ॐ व्यास पद्मासनस्थ विपुलकटितटे पद्मपत्रायताक्षी गम्भीरावर्तनाभिस्तनभरणमिता शुक्रवस्तोत्तरीय लक्ष्मी दिव्ये गजेन्द्रे मणिगणगजरे स्थापिता हेमकुम्भैः नित्यं सा पद्महस्ता मम वतसगृहे सर्वमाङ्गल्ययुक्ता ॐ या देवी सर्वभूतेषु लक्ष्मीरूपेण संस्थिता नमस्तस्यै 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 नमो नमः आवाहितलक्ष्मी वरलक्ष्मी नारायणाय नमः वेदोक्तमन्त्रपुष्पं समर्पयामि मङ्गलनीराजनकालः सुमुहूर्तमस्तिरिभवन्तो ब्रुवन्तु मङ्गलनीराजनकालः सुमुहूर्तमस्तु। Varalakshmi ನಾರಾಯಣಾಯ ನಮಃ. ವೇದೋಕ್ತ ಮಂತ್ರಭಕ್ತಂ ಸಮರ್ಪಯಾಮಿ. ಮಂಗಲ ನೀರಾಜನಂ ಸಮರ್ಪಯಾಮಿ. ಚತ್ತಜಾಮರಾದಿ ಅಖಿಲ ರಾಜೋಪಚಾರ ಪೂಜಾಂ ಸಮರ್ಪಯಾಮಿ. ನಾರಾಯಣಾಯ ವಿದ್ಮಹೇ ವಾಸುದೇವಾಯ ಧೀಮಹಿ ತನ್ನೋ ವಿಷ್ಣು ಪ್ರಚೋದಯಾತ್. ಮಹಾದೇವಿ ಚ ವಿದ್ಮಹೇ ವಿಷ್ಣುಪತ್ನಿ ಚ ಧೀಮಹಿ ತನ್ನೋ ಲಕ್ಷ್ಮೀ ಪ್ರಚೋದಯಾತ್. ಪ್ರಸನ್ನಾರ್ಘ್ಯಂ ಸಮರ್ಪಯಾಮಿ. ಪ್ರಾರ್ಥನಾಖ್ಯಂ ಕ್ರಮಶೇವಂ. ಓಂ ಸರ್ವಸ್ವರೂಪೇ ಸರ್ವೇಶೇ ಸರ್ವಶಕ್ತಿ ಸಮನ್ವಿತೆ ಭಯಭ್ಯಸ್ತಾಹಿನೋ ದೇವಿ ದುರ್ಗೇ ದೇವಿ ನಮೋಸ್ತುತೇ. ಓಂ ಪದ್ಮಾಸನೆ ಪದ್ಮಕರೆ ಸರ್ವಲೋಕೈಕ ಪೂಜಿತೆ ನಾರಾಯಣ ಪ್ರಿಯೇ ದೇವಿ ಸುಪ್ರೀತಾ ವರದಾ ಭವ. ವರಲಕ್ಷ್ಮೀ ನಾರಾಯಣಾಯ ನಮಃ. ಪ್ರಾರ್ಥನಾಂ ಸಮರ್ಪಯಾಮಿ. ಯದೇವ ವಿದ್ಯೆಯಾ ಶ್ರದ್ಧೆಯಾ ಉಪನಿಷದಾ ಕರೋತಿ ತದೈವ ವೀರ್ಯವತ್ತರಂ ಭವತಿ ಪಣದು ಉಪನಿಷತ್ತು ಪನ್ಪುಣ ಪಾತೆರ. ದೇವರನ್ನ ಸತ್ಕರ್ಮ ಮಲ್ಪನಗ ಅವನು ತೆರಿಯೊಂದು ಭಕ್ತಿಡು ಶ್ರದ್ಧೆಡು ಮಲ್ತನಂದಾಂಡ ಅನಂತವಾಯಿನ ಫಲನು ದೇವರನಂಕ ಅನುಗ್ರಹ ಮಲ್ಪೆರಿಗೆ. ತಾಯ ಬನ್ನಾಗ ಕಲಿಯುಗ ಸ್ವಲ್ಪ ಮಪ್ಯಸ್ಯ ಧರ್ಮಸ್ಯ ತ್ರಾಯತೆ ಮಹತೋ ಭಯಾತ್. ದುಮ್ಮದ ಕಾಲಡು ಕಲಿಯುಗಡೆ ನಮ್ಮ ಅಜ್ಜೆರ್ ನಕಲು ಐದು ದುಮ್ಮದಕಲು ಮಾತ 100 ವರ್ಷ 107 ವರ್ಷ ಬದುಕಿನಕಲು ಉಲ್ಲೇರು ನಮ್ಮ ಕೇಂದ್ರ ಅಂಡ. ಇತ್ತದ ಕಾಲಡು 40 50 ಬೊಕ್ಕ ಮಾತ ಪ್ಲಸ್ ಪ್ಲಸ್ ತಿಕ್ಕನ ದಯ ಪನ್ನಗ ಆತ ಆಯುಷ್ಯ ಕಮ್ಮಿ ಆವೊಂದು ಬೈತಂದು ಅನಿರ್ಧಾವರಣೆ ಪಂತಿನ ದಾನ್ನ ದುಮ್ಮುದಕಲು ಸ್ವಲ್ಪ ಮಪ್ತಸ್ಯ ಧರ್ಮಸ್ಯ ತ್ರಾಯತೆ ಮಹತೋ ಭಯಾತ್. ಕಲಿಯುಗತಾನಗ ಐತ ಮಹಾತ್ಮೇನು ಪನೊಂದು ಪೋನಗ ಒಂತೆ ಸ್ವಲ್ಪ ಮಪ್ತಸ್ಯ ಧರ್ಮಸ್ಯ ಧರ್ಮದ ಕೆಲಸ ಒಂತೆ ಮಲ್ಪೊಲೆ ಪನ್ನಗ ಮಲ್ಪೊರ್ಚಿಂದ ಅರ್ಥ ಅರ್ಥ ಒಂತೆ ಮಲ್ತಂದಲ ಐಕ್ ಅನಂತವಾಯಿನ ಫಲನು ಯಾನು ಕೊರ್ಪ ಪನ್ನದು ದೇವರೇ ಪರಮಾತ್ಮನೇ ಪನ್ನಂಚಿನ ಪಾತರ ಅವರ ವರಲಕ್ಷ್ಮೀ ಪೂಜೆನು 24ನೇ ವರ್ಷದ ವರಲಕ್ಷ್ಮೀ ಪೂಜೆನು ಶಿಶು ಮಂದಿರದ ಕಲು ಅಂಚನೆ ಭಕ್ತಾದಿಲು ಮಾತ ಸೇರೊಂದು ವರ್ಷಂ ಪ್ರತಿ ನಮ್ಮ ಮಲ್ತೊಂದುಲ್ಲ ಈ ವರ್ಷದ ಬಾಪ್ತದ ಸೇವೆ ದಯ ಪನ್ನಗ ಇನ್ವಿಟೇಷನ್ ಡೇ ಒಂಜಿ ಶ್ಲೋಕ ಭಾರಿ ಲಾಯಕದ ಒಂದು ಕೃಷಿಕೋ ನಾಸ್ತಿ ದುರ್ಭಿಕ್ಷಾಂ ಜಪತೋ ನಾಸ್ತಿ ಪಾತಕಂ. ದಯ ಪನ್ನೊಂದು ರಡ್ಲ ಮುಖ್ಯವಾದ ಬೋಡಿತ್ತಿನ ಕೃಷಿತೋ ವರ್ಷ ಇಜ್ಜಿ ಕೃಷಿತೋ ನಾಸ್ತಿ ದುರ್ಭಿಕ್ಷಣೆ ಇತ್ತ ನಂಗೆ ಜಪತೋ ನಾಸ್ತಿ ಪಾತಕಂ. ದಯ ಪನ್ನಗ ದೇವಿನ ಸನ್ನಿಧಾನ ವೃದ್ಧಿ ಆವಡು ಮುಖ್ಯ ನಂಕ ಅಭಿಪ್ರಾಯ. ವಲಾಯಿರೊಪ್ಪನಂಚಿನ ಬಿಂಬದ ಸಾನ್ನಿಧ್ಯ ವೃದ್ಧಿ ಆನಂದಾಂಡ ನಂಗೆ ಡೈರೆಕ್ಟ್ ಕನೆಕ್ಷನ್ ವರಲಕ್ಷ್ಮೀ ದೇವರಿಗಳ ದುರ್ಗಾದೇವಿಗಳ ಅವು ನಂಗೆ ಅನುಗ್ರಹ ರೀತಿ ತಿಕ್ಕೊಡುಂದಾಂಡ ನಮ್ಮ ಮುಲ್ತ ಪೂಜೆ ಎಲ್ಲ ಪೊರ್ಲುಡ ಅವರು ಐಕೋಸ್ಕರವಾದ ಯಾನ್ ನಿಕ್ಕಲ್ನ 108 ಪುದರ್ ಎಕಡು ಲಕ್ಷ್ಮೀದೇವಿನ ಪಂಡ್ರ ಪನ್ನಗ ಅನಾಥ ಭಕ್ತಿಡು ಕೈ ಮುಗಿದು ನಮ್ಮ ಮನಸ್ಸದ ಒಲಾಯಿಡು ಎಣ್ಮದಲತ ಪದ್ಮಡು ದೇವರು ಉಳ್ಳಿರು ಇನಿ ಮಾತ್ರ ಅರ್ಥ ಏಪಲ್ಲ ಅಂಚನೆ ದಿನಾಲ ದೇವರಿಗೆ ದೀಪ ದೀನಾಗ ದೇವರನ್ನ ಪ್ರಾರ್ಥನೆ ಮಲ್ಪಡಗ ನಾ ಫಟ ಮಾತ್ರ ಅರ್ಥ ನಾಲ್ಕೈತ ಪದ್ಮ ಶಂಖ ಚಕ್ರ ಗದಾ ಪದ್ಮನ ಪತೊನ್ನಂಚಿನ ಲಕ್ಷ್ಮೀನಾರಾಯಣ ದೇವರು ಎನ್ನ ಮನಸ್ಸು ಉಲ್ಲೇರು ಪಂಪನ ಪ್ರಾರ್ಥನೆಡು ಏಪಲ್ಲ ನಮ್ಮ ದೇವರನ್ನ ದೀಪ ಬತ್ತಾವರು ಅಂಚ ಮಲ್ತಂದ ಐಕ್ಯ ಪಂಪಣಿ ಜಪತೋ ಜಪ ಬಣ್ಣಾಗ ಖಾಲಿ ಕೈ ಕಾರು ಕೈ ಕಾರು ಕಡದು ಕೊಲ್ಲುದು ಮಲ್ಪಣೆಗೆ ಮಾತ್ರ ಜಪ ಅಂತ ಪಂಪಣಿ ಅತ್ತು ಭಜನೆ ಮಲ್ಪಣ ದೇವರನ್ನ ಭಜ ಸೇವಾಯಾಂ ಪಂಡದು ಐಕ್ ಧಾತು ಬಂತೇರು ಧಾತು ಬಣ್ಣಗ ಸಂಸ್ಕೃತ ಭಜ ಭಜ ಭಜನೆ ಬಣ್ಣಗ ಬೊಕೊಂಜಿ ಜಪತೋ ನಾಸ್ತಿ ದುರ್ಭಿಕ್ಷ ಭಜ ಸೇವಾಯಾಮ್ ದೇವರನ್ನ ಭಜನೆ ಮಲ್ಪುಣನೆ ಅವನಿ ಮಲ್ಲ ಜಪ ಅಂತ ಪನ್ಪೇರು ಕಲಿಯುಗಟಾನಗ ಅನಿರ್ದಾವರ ಮೌನತಃ ಕಲಹೋ ನಾಸ್ತಿ ಏಪಲ್ಲ ಅಂಚನೆ ಒಂಜಿ ಪಾತೆರ್ದು ಪಾತೆರ್ದು ಗಲಟೆ ಆಪಣ ಅಂಡ ನಮ್ಮ ಮನಿ ಪಂದೆಗುಳ್ಳೋಳಿಗೆ ನಾಸ್ತಿ ಕಲಹೋ ನಾಸ್ತಿ ಕಲಹವು ಪೂಜಿ ನಾಸ್ತಿ ಜಾಗರತೋ ಭಯಂ ಜಾಗ್ರತೆ ಆದಿತ್ತು ನನ್ನ ಅಂಡ ನಂಗೆ ಏರ್ನಲ ಭಯ ಇಜ್ಜಿ ಅವೇ ನಂಗಿತ್ತೆ ನಮ್ಮ ಹಿಂದೂ ಸಂಸ್ಕೃತಿ ಒರಿಯೋಡು ಅಂಡ ಅವೇ ಇತ್ತೆ ಓಡ್ತೀನಿ ಅವಳು ಅಯೋಧ್ಯೆ ಪೊರ್ಲುಡು ನಂಗೆ ಭಯ ಇಜ್ಜಂದೆ ಪೊರ್ಲುಡು ಅವನುಂಡು ನನ್ನ ಕೃಷ್ಣದೇವನ ಜನ್ಮಲ ನಂಗೆ ಅನಾಥ ಬೇಗ ನಮ್ಮ ಕೈಗೆ ತಿಕ್ಕುಲಕ ಐತ ಬ್ರಹ್ಮಕಲಶಲ ನಮ್ಮ ನಮ್ಮ ಕಾಲಡೆ ನಮ್ಮ ತೂಪುನಂಚಿನ ಆ ಯೋಗನ ಆರೆಗೆ ಮುಖ್ಯವಾದ ಆರೆಗೆ ನಂಗೆ ಅನುಗ್ರಹ ಮಲ್ಪಾಡು ಮಿತ್ರೂಪನಾರೆಗೆ ಅವತ್ತಂದೆ ನಂಕಲ ಮಾತೆರೆಗಳ ಕ್ಷೇಮನ ದೇವರ ಅನುಗ್ರಹ ಮಲ್ಪಾಡು ಮಲ್ತನಂಜಿನ ಪೂಜೆದ ಸತ್ಕರ್ಮದ ಫಲ ದೇವರ ನಂಗೆ ಕೊರಡು ಪಡೆದು ಮಾತೆಲ್ಲ ಇತ್ತೊಂದು ಏಕ ಮನಸ್ಸು ತರಬಗ್ಗಾದ ಪ್ರಾರ್ಥನೆ ಮಾಡ್ತೀನಿ ಸ್ವಾಮಿ ದೇವರ. ಯಾನ ಈ ಶ್ಲೋಕ ಪಂಟ ಅವು ವರಲಕ್ಷ್ಮೀ ಪೂಜದನೇ ಶ್ಲೋಕ ಅದನ್ನ ಮಾತೆಲ್ಲ ಇತ್ತೆ ಪನೋಡು. ಅದೇ ಪದ್ಮಾಸನೆ ಪದ್ಮಕರೆ ಸರ್ವಲೋಕೈಕ ಪೂಜಿತೆ ನಾರಾಯಣ ಪ್ರಿಯೇ ದೇವಿ ಸುಪ್ರೀತ ವರದಾ ಭವ ವರಲಕ್ಷ್ಮೀ ನಾರಾಯಣಾಯ ನಮಃ. ಪ್ರಾರ್ಥನಾಂ ಸಮರ್ಪಯಾಮಿ. ವರಲಕ್ಷ್ಮೀ ನಾರಾಯಣ ದೇವರ ಪಾದಾರವಿಂದಕ್ಕೆ ಗೋವಿಂದಾನಿ ಗೋವಿಂದ, ದುರ್ಗಾದೇವಿಯ ಪಾದಾರವಿಂದಕ್ಕೆ ಗೋವಿಂದಾನಿ ಗೋವಿಂದ, ಗೋವಿಂದಾನಿ ಗೋವಿಂದ. ಅಡಿಗೆ ಕೇನೋಡು ವೈಕುಂಠಕ್ಕೆ ಕೇನೋಡು ನಮ್ಮ ಗೋವಿಂದ ಪಾಟ್ನ ಮುಟ್ಟ ಬರ್ತದೆ ದೇವರಿಗೆ ಪಾರ್ದು ಉಂತನವಲೆ ಬಲತ್ತು ಮೂಜಿ ಸುತ್ತು ಬತ್ತ ಅಡ್ಡ ಬೋರ್ಲಿ. ಮಾತಾ ಭಕ್ತಾದಿಗಳ ವಿನಂತಿ, ಮಾತಾ ದೇವರನ್ನ ಸನ್ನಿಧಾನ ದುರ್ಗಾ ಪರಮೇಶ್ವರ ದೇವರನ್ನ ಸನ್ನಿಧಾನ ಅವರು ಮಹಾಪೂಜೆ ಮಾಡುದು.